ಗುಡ್ ಮಾರ್ನಿಂಗ್ ಸೊಲ್ಲಲ್ಲ ಒಳ್ಳೆ ಮಾಡಿದ ಐನು ಇರುವ ನೈ ಕಲ್ಪಿದ ಅದು ಸಾಲ ಪೂಜೆಲ್ಲ ಕುದಿಯದೆ ಏನಾರೇ ತಂದಿಲ್ಲ ಕೈನಿ ನಾಲ್ಕು ನೀರು ಪೂರ ಸುಚ್ಚಿ ಪಾರ್ದೆ ನಾನು ಬೊಕ್ಕೆಲ್ಲ ಕೈನಿ ಇದು ಬಿಡ್ತಾರ ನಿನ್ನ ಫೇಸ್ ವಾಶ್ என்ன ஃபேஸ் வாஷ் दिया அவர்ச்சி என்ன ஃபேஸ் வாஷ் दिया நின்ன ஃபேஸ் வாஷ் ஆண்டாடே போய் ಲಾಂಗ್ ಜರ್ನಿ ಆತ ಹಂಚ ಹಂಚ ಸಾರಿ ಬರ ಬಾರ್ದಿಜ್ಜಿ ಸಾರಿ ಬರದ ಈಗ ಗೇಟ್ಗೆ ಪೊಡ್ಚಾ ಮೊಕಲ್ಲ ಹೊರದವನ ಸಾಂಡ್ ಕಬಾಬುಡು ఒక ಇನಿಕ್ ಬನ್ನ ಪಾರ್ದಳು ನಾನು ಎಲ್ಲೆಗೂ ಪಾಡ್ದರು ಬರ್ತದು ಬನ್ನ ತೋಜ ತೋಜುಂಡ ತೊಟ್ಟೆಡೆ ದೀತೆ ಬರ್ತಿ ಐನೂರಕ್ಕೆ ಬಿದ್ದಾಡಿಯ ಪರೊಂದಿತ್ತಿನ ಸಾಲಿನ ಅಜ್ಜಿಂದು ಸಾಲಿನ ಗಂಟೆ ಬೇಗ ನೋಡು 8 ಗಂಟೆ ಮುಟ್ಟು ಒಂದು ಪುರ ಪನ ಒಂದು ಹೋಗ್ಬೇಕು ಐನರೆಕ್ ಪಿದಾರ್ದ ಗಂಟೆ ಆಜಿ ಮುಕ್ಕಾಲಾಂಡ್ ಆಜಿ ಮುಕ್ಕಾಲನ ಸಾಧಾರಣ ಒಂದು ಓಲಾವು ಬಪ್ಪನಾಡು ಪುರ ಕಡತ್ತ ಮುಲ್ಕಿ ಕಡತ್ತದ ಬಪ್ಪನಾಡು ಪುರ ಕಡತ್ತು ಬತ್ತ ಹೊರದ ಪೆಟ್ರೋಲ್ ಪುರ ಪಾಡ್ದಾಡು ಉಲ್ಪ ಆತದೊಂದು ಇಜ್ಜಿ ಬರ್ಸದಲ್ಲ ಕದಾಲ ತೋಜ್ಜಿ ನಮ್ಮ ಕುಡ್ಲ ಬರೋನ್ ರೀಚ್ ಆನಾಗನೆ ಸಾಧಾರಣ ರೋಡ್ ಪೂರ ಡ್ರೈ ಇತ್ತು ಬರ್ಸ ಪೂರ ಕಮ್ಮಿ ನಮ್ಮ ಅಲ್ಪ ಬನ್ನಾಗಿ ಅಲ್ಪ ಫುಲ್ ಬರ್ಸನೇ ಬರೋಂದಿತ್ತು ನಮ್ಮ ಬನ್ನ ಎತ್ತು ತಿಂತ ವಿಡಿಯೋ ಅಲ್ಪ ರಾಪುಡೋದು ಎಂಕೆ ಗೊತ್ತುಜ್ಜಿ ಸ್ಪೇಸ್ ಫುಲ್ ಅಂಡ್ ದಾಲ್ ಅಲ್ಪಲಕ್ ಇಜ್ಜಿ ಸಾಧಾರಣ ಪೂರ ಖಾಲಿ ಮಲ್ದೆ ಇದು ಉಚ್ಚಿಲ ಬರೋದಿಲ್ಲ ಉಚ್ಚಿಲಾಗ ನಮ್ಮ ಎಸಲವ ಇದಾದ ಮೂಲ್ ತೂಲೆಗೆ ಸ್ಕೈ ಎತ್ ನುಂಡೊಂದು ಮುಗಾಲೆ ಇಜ್ಜಿ ಅದೇ ಅಣ್ಣ ರೋಡ್ ಹಚ್ಚಿ ಚಂಡಿ ಚಂಡಿ ಉಂಡು ಏಲರ ಅಂಡಿ ನಿಧಾನ ಬೇಗ ಚಾಪಿತ್ತು ಈಗ ಟೋನೆ ಬೈದಾನ ಅವ್ವರ ಆಯುರ್ವೇದೇ ಬಾಕಿ ನಾನು ಇಡ್ಲಿ ವಡೆ ಇದೆ ಕೊಟ್ಟೆ ಕಡುಬು ಇದೆ ರಾಗಿ ಮಣ್ಣಿ ಇದೆ ಕೊತ್ತೊಡೆ ಇದೆ ಕೊತ್ತೊಡೆ ರಾಗಿ ಮಣ್ಣಿ ಕೊಟ್ಟೆ ಕಡುಬು ನೀರಿಲ್ಲ ಲೈಟ್ ಸಾಕ್ತಾರೆ ಒಂದಲ್ಲ 10 ಬೂಜಿಲ್ಲ 3 ಲೈಟ್ ಶುಗರ್
ఉంది పంపించారా అలా ఇంక తిండి దాదండి పలా ఉండే కొత్తరోడే కంటే అలా ఉండా పలావా ఒక పలా ఇచ్చి మనక ఆరు ఇంచుల పండరు ఇంకా అత్తనే ఇంకొంచెం ఇచ్చి మాత్రం లైట్ చట్నీ కూడా ఉందా పలా ఒక అడేది బాగా చామర్చారా ఎంత లింబి పులి కూడా కన్నా ಲೈಟ್ ಶುಗರ್ ಮಗುಲ್ ದಾದ ಕಣ್ಣ ಬಂತಿರಂದು ಗೊತ್ತಿಚ್ಚಿ ಕಣ್ಣ ಬೈತಲಂಜಿ ಯಾನ್ ಬಂದ ಸುರ ಮಗಳ ಆಟಿ ಬರ್ತಾಗ್ತದೆ ತುಳಸಿ ಕಣ್ಣ ಪುದೀನಾನಾ ಹೌದಾ ನಾನು ತುಳಸಿ ಅಂತ ಪುದೀನಾನ ಗೊತ್ತಾಗ್ತದೆ ರೇಟ್ಲ ಸೂಪರ್ ಪುಳಿಯ ಸಾಂಬಾರ್ ಸೂಪರ್ ರೇಟ್ಲ ಸೂಪರ್ ಇಡ್ಲಿ ಮಧ್ಯಾಹ್ನ ಪಲಾವ್ ಇದ್ದೀನಿ ಅದು ಕೂಡ ದಾಯಿ ಇಂಕ ಪಲಾವ್ ಬಾಯ್ತು ಬೇರೆ ಜನ ಬೊಚ್ಚಿ ಮನೆಗೆ ಒಂಜಿಡ್ಲಿ ಮಂದಿ ಗಟ್ಟೆ ಅಲ್ಲ ಒಂಜಿ ನಾನು ಒಳ್ಳೆ ಗಂಟೆ ಎನ್ನ ಒಂದು ಗೊತ್ತುಂಟು ಪಾಸಿಂಗ್ ಆತ ಹಾ ಈ ಸಾಲಿಯನ್ ಉಂಡಾತ మ్యాప్ పాడిన మ్యాప్ పండిలక పోపు అరెగ బోడైలక పోపును ఒక్క లాస్ట్ మ్యాప్ సరి ఉండు లాస్ట్ ಲಾಸ್ಟ್ ಅಂದು ಇಂದು ನಮ್ಮ ಮನೆ ಗಾಡಿ ಬಂದಿನತ್ತಂಬೆ ಅವು ಅಲ್ಪ ಉಡುಪಿದತ್ತ ಅಂದು ಇತ್ತು ಕೋಟನ ಕೋಟಲ ಮಡಿಕೇರಿ ಕರೆಂಟ್ ಲೊಕೇಶನ್ ಅಲ್ಲ ಹೊಂಚಿಪುರ ಹೋಗ್ಬಂದು ತೋಲೆ ಶಿವಮೊಗ್ಗ 150 ಕಿಲೋಮೀಟರ್ ಅಲ್ಲ ಶಿವಮೊಗ್ಗ ಬೇತೆ ಒಂಚಿನುಂಡು ವಿಸೂರು ಗುಂಡ ತಾವು ಎತ್ತೋ ದುಂಬ ಯೂಟರ್ನ್ ತಂಡ ಪನೋಡಿತ್ತುಂಡು ನಂದು ಕಮಲಶಿಲೆ ಅಂಚಿ ಕಮಲಶಿಲೆಗೂ ಸುಮಾರು ವರ್ಷ ಅಂಡತೆ ಅವು ಒಂದು ನಿಂಗೆ ನೆನಪಿಜ್ಜಂಬೆ ಗುಹೆ ತುಲ ಇಬ್ರ ಬೋದಿನ ಗುಹೆ ಅಪ್ಪಗೆ ಎಂಕುಲ್ ಬನ್ನ ಗುಂಡದ ಏತ್ತು ಬಗೆ ಒಟ್ಟಿಗೆ ಏತೇನಮ್ಮ 25 ಬಗೆನಾ ಒನಸುಡು 25 ಬಗೆನದ ಅನ್ನ ಇತ್ತೆ ಪುರ ಕುಲ್ದುಪುರ ಉಂಡತೆ ಮಿತ್ತು ಟೇಬಲ್ಡ್ ಅಪ್ಪಗ ಪುರ ನೆಲಟತೆ ಸುಮಾರು ವರ್ಷ ಅಣ್ಣಮ್ಮ ಬರ್ತದ ಸುಮಾರು ಪಂಡ ನಾನು ಫಸ್ಟ್ ವ್ಲಾಗ್ ಮಾಡ್ಲಾಗಲ್ದ ಗುಹೆ ತಪುರ ಬಾರ್ದೆ ಈ ಫಸ್ಟ್ ಬಿಸಿ ಅವಳು ಫಸ್ಟ್ ಬಿಸಿ ಫಸ್ಟ್ ವ್ಲಾಗ್ ಮಾಡ್ಲ ಗುಹೆ ತಪುರ ಬಾರ್ದೆ ಪುರಡಿ ಬಲ್ಲ ಅವಳು ಪೂರ ಲೈ ಅವು ಏಪಲ್ಲ ಪ್ರತಿ ಮರಿಯಲ್ಲಾಗ್ಲವಳು ನೀರ್ ಬರ್ಪುಗೆ ಮುರ್ಕೊಂಡಿಗೆ ಇತ್ತೆ ಪುಡ ಗುಹೆ ತುಲೆ ಚಪ್ಪರೆ ಪುಡ ಇರತ್ತೆ ಆಗುಂಬೆ ಬಚ್ಚ ನಿಜತೆ ಆಗುಂಬೆ ಎಂಟ್ರಿ ಕೊಂಡ ಚೆನ್ನ ಹೆಚ್ಚಿ ಇದು ಜಸ್ಟ್ ಬೇಸಿಕ್ ತೋರಿಸ್ಬೋಣ ಹಾಗೆ ಆಗುಂಬೆದ ಅದಾ ಗಾಡಿ ಕಾರ್ನ ಬಸ್ನ ಗೊತ್ತೇ ಈ ಜನ ಜಿಗ್ಜ್ಯಾಗ್ ರೋಡ್ ಅಲ್ಲ ಮಾಡಿದೀನಿ ಜಿಗ್ಜ್ಯಾಗ್ದ ಗಾಯ್ಸ್ ನಾವು ಮಸ್ತ್ ಬರ್ತದ ನಮಗ ಗೊತ್ತೇ ಆಗ್ತಿಜಿ ಬೈದಿ ನಾನು ಯಾನ ನಲ್ಲ ನನ್ನ ಜೋರು ఇప్పుడు పుట్టడానికి తానే అత్తి నల్ల ఘాటు వైచి ఘాటు వర ఊరు ఆయ నమ్మదే ఘాటు నానే ನಮ್ಮ ಆಗುಂಬೆ ಘಾಟು ಆಗುಂಬೆ ಸ್ಟಾರ್ಟ್ ಆಗ್ತಿಜಿ ಸ್ಟಾರ್ಟ್ ಆಗ್ತಿಜಿ ಎಂಚೆ ಎಂಗಳು ಮುಕ್ಕಾಲತಿ ಬರ್ತದ ಅಂತ ಶಿವಮೊಗ್ಗ ಬೈತ ಆಗುಂಬೆ ಬೈತನ ಶಿವಮೊಗ್ಗದ ಆಗುಂಬೆ ಅಪ್ಪನ ಆಗುಂಬೆ ದಿಕ್ಕುಜ ಶುರು ಈ ರೋಡ್ ದಿಕ್ಕುಜಿ ಕಾಂಕ್ರೀಟ್ ರೋಡ್ ಆಗುಂಬೆ ದಿಕ್ಕುಡೆ ಹೆಚ್ಚಬೆ ಒಯ್ಯೋಜಿ ಘಾಟಿ ಈ ರೋಡ್ ದಿಕ್ಕುನದ ಮೂರ ಘಾಟಿ ಒಜ್ಜೆಗೆ ದಿಕ್ಕುನ ದಾದ ಪ್ರೈಜರ್ ದಿಕ್ಕು ಚಾರ್ ಮಾಡಿ ಕೊಂಚ ಅಂಚ ಅವು ಆಗುಂಬೆ ಬೊಬ್ಬಾಯಿ ಓಡ ದಿಕ್ಕುನ ಆದಿಪ್ಪೋಣ ಗ್ರೌಂಡ್ ಇದು ನಮಕ ಶಿವಮೊಗ್ಗ
ಹೆಂಚಿನಿ ಅಮ್ಮ ಬೇಲುಗೆ ಅದ್ಯಾ ಐದು ಮೂರುಂಡು ಯಾವ ಅದು ಮೈ ಮುಂದಿರಿ ಇಲ್ಲೆಗ ಅದು ನೀರು ಗುಂತದಿನಿ ಏರದು ಬರ ನೀರು ಗುಂತದಿನಿ ನಮ್ಮ ಲಂಚ್ ಸ್ವೆಟರ್ ಕಾನೆ ದೊಡ್ಡಿ ನಮ್ಮ ಸ್ವೆಟರ್ ಲ ಅಂದಿದೆ ನೀರಿಗೆ ಫೋಟೋ ಶೂಟ್ ಗುಂತದಿನಿ ಅಲ್ಲೇ ತೂಲೆ ಇದೆತ್ತನ ವಿಡಿಯೋ ಇಚ್ಚ ಯಾನೆ ತಿವಿನಿ ಇನ್ನ ವಿಡಿಯೋನ ಬಂದೆ ಯಾನೆ ತಿವಿನಿ ಅದು ವಿಡಿಯೋ ಬಂದ ಇಚ್ಚ ಬಗ್ಗೆ ಫಂಟಿಜ ಐ ಕುಂತದಿನಿ ಇಂದು ಬೂಲಿಂಚೇನೆ ರಾತ್ರಿ ಐಲಕಾನೆ ಬಗೆಲೆಡ್ಲ ಕೆಂಡೆ ಪುರ್ತದಂತಿಲಕಾನೆ ಇತ್ತೆ ಗಂಟೆ ಉಂಡತ ಗಾಯ್ಸ್ ಗಂಟೆ ಒರ್ಂಬರ ಪುನಾತೆ ಅಂಡ ತೂಲೆ ಕತ್ತಲ ಐಲಕುಂಡು ಒರ್ಂಬರತ್ತೆ ಕತ್ತಲ ಐಲಕುಂಡು ಬಯ್ಯ ಐಲಕ ಮೂಲಿಂಚೆನೆ ಬುಗೆ ಬುಗೆನೆ ಮಧ್ಯಾಹ್ನದ ಬುಗ್ಲು ಇಂಚೆನೆ ಮೂಲು ಕರುವೆ ಎಲ್ಲ ಬುಗೆ ತುಗ ನನ್ನ ಬುಗೆನೆ ಎತ್ತಂದು ಗುಲಾಟ ರಡ್ಡು ನಿಂತ ಕೂಡ ವಿಡಿಯೋ ಉಡುಬೆ ಅವಳು ಬ್ಲಾಗ್ ತುಂಬೆ ಮೂಜಿ ಬ್ಲಾಗ್ ಪೆಂಡಿಂಗ್ ಉಂಟು ಕೂಡ ಇತ್ತದ ಅವು ಬಲ್ಲ ಮಾಡ ತೋಜವ ವ್ಯೂ ಮಾರೆ ಚಿತ್ತು ತುಲಂಬೆ ಓಡೆ ದೆಪ್ಪುನು ದೆಪ್ಪೇರ್ನೆ ಆಪುಜಿ ತೂಲೆ ಫುಲ್ ಪುಗ್ಗೆ ಅಂತ ನೆಡೆ ತಿರ್ತದ ಏರ್ ಹಾಕೊಂಡ ಅದ ದಾಲ ತೋಜಿ ಈ ಟೈಮ್ ಡುಬ್ರ ಬರ್ತನ ವೇಸ್ಟ್ ಪುಗೇನೆ ಕಾಲಿದ ದುಂಡತ ಎಂಚಿನ ವ್ಯೂ ಪೂರ ದಾಲ ತುಯ್ಯರಿ ದಿಕ್ಕುಜಿ ಕಾಲಿ ಪಾಗೆ ನಮತ್ತೆ ತೀರ್ಥಹಳ್ಳಿ ಸಾಧಾರಣ ಕ್ರಾಸ್ ಆನ್ ಬರ್ತದೆ ತೀರ್ಥಹಳ್ಳಿ ಬತ್ತ ಗಂಟೆ 10 ಜೂರು ಬೊಕ್ಕ ತಿಕ್ಕಗ ಸಹ್ಯಾದ್ರಿ ಇನ್ಸ್ಟಿಟ್ಯೂಟ್ ತೀರ್ಥಹಳ್ಳಿ ನಿಕಲಂದಿ ಮಿರರ್ ಅಡ್ಡ ಮಾರ ತೀರ್ಥಹಳ್ಳಿ ದೆಪ್ಪೆ ಆಯ್ಜವು ಪಿನೋಡ್ ದೆಪ್ಲಲೆ ಆಗುಂಬೆಗೆ ನಮ್ಮ ಆಗುಂಬೆಗೆ ಅಡ್ಡಡೆ ಬರ್ತೀಜ ಪಂಡ ಈ ಸಲ ಆಗುಬೆ ದಿಕ್ಕು ಜಾನಿತ್ತು ಆಗುಂಬೆ ಇಜ್ಜೆ ನಮ್ಮ ಆ ಬೇತೆಂದೆಟ್ಟೆ ಬರ್ತ ನಮ್ಮ ಶಿವಮೊಗ್ಗದ ಒಟ್ರೆ ಸಿರೆಗೆ ಹೂವಣ್ಣ ಒಂಜಿ ಗಟ್ಟ ಪಾಸ ಅವಡ ಅಂತೆ ಆ ಸೈಡ್ ಕೊಂಡಲ್ಲ ಮೂರು ಬಾರಿ ಸೋದಪ್ಪು ಅವಳೊಂಜಿ ಬರ್ಸ ತೀರ್ಥಹಳ್ಳಿ ಪುರ ಅಬ್ಬಾ ಅವಳಾಗ ಆರ್ಟಿ ಸೆಕ್ಷನ್ ಭಯಂಕರತೆ ಅವ ಆಂಡ್ ಲೈನ್ ಬಂಗನ ಕುಂತುಲೆ ಫ್ಯಾಮಿಲಿ ಅಲೆ ಏತಿಯೇ ನೀರ್ ತುಲಿ ಅದು ಮಂಗನಕಲು ಆ ಬೊಲ್ಲದ ನಂದು ಆತು ನೀರು ಈ ಮಂಗನಕಲ ಫೋಟೋ ಒಂಜಿ ಮಂಗೆ ದೆಪ್ಪುನಾಗೆ ಏತೊಂಜಿ ಸೋಕು ಏತು ಶಿವಕುಮಾರ ಮಂಗನಕಲ್ ಫೋಟೋ ದೆಪ್ಪುನು ಮಂಗನಕಲ್ ಫೋಟೋ ಗೊತ್ತಾತು ವಿಡಿಯೋ ದೆಪ್ಪುನು ಕಲಪುರ ಉಂತುದೀನಿ ನಮಕ್ ಧೈರ್ಯ ಇಜ್ಜು ಅಂತಾರೆ ಅವು ಯಾರ ಕುಲ್ಲೆ ಅತ್ತ ಫಾರೆಸ್ಟ್ ಆಗ್ಲಾಗ ಅಂದ ಅಂದ ಇದೇ ನಂಬರ್ 2 ಒಂದು ಸ್ವಲ್ಪ ಆನೆದಂದು ಬರ್ದಿರ್ದ ಆನೆ ನಂಬರ್ 2 ಎಕಡೆ ಆನೆದ ಅಲ್ಪ ನಾ 4 ಒಂದಿತ್ತು ಶಿವಮೊಗ್ಗ ಮೂಲು ಬರ್ಸನೆ ಹೆಜ್ಜಿ ದೊಂಬು ಬರ್ಸ ಇಜ್ಜಂದು ಮೂಲು ಬಕೊಂಜಿ ದಾದ ಪಂಡ ಭಯಂಕರ ಪೆತ್ತಲೆಗ್ ಭಯಂಕರ ಡೇರಿಂಗ್ ನಡು ರೋಡ್ ಅಡೆಗೆ ಜೆಪ್ಪುನೆ ನಡು ರೋಡ್ ಅಡಡು ಮುಜಿ ಪೆತ್ತ ಜೆತ್ತೊಂದೆ ನಾವೈತೆ ಚಿತ್ರದುರ್ಗ ಎಂಟ್ರಿ ಆವಂದಿಲ್ಲ ಚಿತ್ರದುರ್ಗಕ್ಕೆ ಬರೋದಿಲ್ಲ ತುಲ ಒಂಚೂರು ಚಿತ್ರದುರ್ಗ ತೋಜಾವ್ ಇದ್ರ ಪತ್ತಮೆ ಚಿತ್ರದುರ್ಗದ ಇತ್ತೆ ನಮ್ಮ ಚಿತ್ರದುರ್ಗ ಎಂಟ್ರಿ ಆಯ ಚಿತ್ರದುರ್ಗ ಕಾದಿಯ ನಾವೇ ಚಿತ್ರದುರ್ಗ ಅಂತ ತೋಜಾವ್ ಚಿತ್ರದುರ್ಗ ಬನ್ನನೆ ಇಂದು ಬರ್ತದೆ ಸಂಕ ಚಿತ್ರದುರ್ಗದ ಸಂಕ ಏನೆಪ್ಪುದಾರಿ ನನಗೆ ಇನ್ನೊಂದು ಅರ್ಧ ಬಗೆ ಚಿಪ್ಸ್ ತಿಂದಾಂಡು ಚಿತ್ರದುರ್ಗದ ಕಲ್ಲಿನ ಕೋಟೆ ಅದರ ಒಳಗಿದೆ ಪೆರ್ಗುಡೆ ಮಾಟೆ ಎಲ್ಲಿದ್ದು ನಾವು ಎಲ್ಲಿಗೆ ಬಂದಿದ್ದೇವೆ ನೋಡಿ ನೀವು ಸಹ ಬನ್ನಿ ಗೈಸ್ ಒಳ್ಳೆ ಜಾಲಿ ಆಗ್ತದೆ ನೋಡಿ ಗೈಸ್
ನಾವು ಇವತ್ತು ಹೋಗುದು ಓಡೆನ್ ಸಂತ ಜೋಗಿತ್ತೆ ಮುಟ್ಟ ಐನಿ ಬಯ್ಯ ಮುಟ್ಟುವ ತಕ್ಲೆ ಗೊತ್ತಾ ಇದನ್ನ ಟಕ್ಲೆ ಗೊತ್ತು ಜೋಡೆ ಎಂದು ಬಾರಿ ಮಲ್ಲ ಡೀಮು ಗೊತ್ತಾ ಮಲ್ಲ ಡೀಮು ಮಲ್ಲದಲ್ಲ ಜಾಸ್ತಿ ಸಮಯದ ದೇವೇರ್ ಎಂಕ್ಲು 2 ಸಲ ಬಸ್ ಬುಕ್ ಮಲ್ದಿತ್ತ ಅರ್ನ ಇಚ್ಛೆ ಇತ್ತು ಜೋಡು ನಿಕುಲು ಗಾಡಿ ಎದೆತ್ತು ಗಾಡಿ ಡೇ ಬಲೆ ಬಂದಂಚ ಸಡನ್ ಅದೇ ಉದಾರ ಮುಟ್ಟ ಬಸ್ ಇತ್ತು ಎಂಗ್ಲ ಪ್ಲಾನ್ ಇಜ್ಜ ಅಂತ ಅದ 2 ಸಲ ಕ್ಯಾನ್ಸಲ್ ಆಡದ ಬಸ್ ಟಿಕೆಟ್ ಬುಕ್ ಮಲ್ದಿನ ಅಂಚ ನಮ್ಮಂತೆ ಜಾಸ್ತಿ ರೀಚ್ ಆತುವ ಅಂಡ್ ಚಿತ್ರದುರ್ಗಡ್ ಬಾರಿಂದು ಟ್ರಾಫಿಕ್ ಅತ್ತಂಜಿ ದಾದನಕಲ್ಲ ಸ್ಟ್ರೈಕ್ ಆವಂದಿತ್ತು ರೋಡ್ ಡೇ ಕುಲ್ದೇರು ಅಂಚ ಫುಲ್ ಬ್ಲಾಕ್ ಎಂಕ್ ಒಂಜಿ 10 ನಿಮಿಷ ಉಂತೀನಿ ಒಂಚು ರೆಸ್ಟ್ ಲಾಪುಂಡತ ಅಂಚಿತ ನಾನು ರಡ್ಡ ಒಂದು ಬತ್ತು ಒಂಜಿ ಒನಸ್ ಮಲ್ಪುಗಾನ್ ರಡ್ಡು ಕರೀನಂಬೆ ರಡ್ಡು ಓ ಬತ್ತರ ಕೊಡ ಕೊಡವ ಡಿಕ್ಕಿರ್ದ ಕೊಡ ತೆಪ್ಪಲೆಂಬೆ ಬಾರಿ ಮಲ್ಲ ಹೋಟೆಲ್ ಮಲ್ಲ ಎತ್ಲಿಪ್ಪಡಿ ಏತ್ ಬೇಗ ಫುಡ್ ಕೊರ್ಪೇರೆಂದು ಗೊತ್ತುಜ್ಜಿ ಬೇಗ ಕೊರ್ತು ಎರಡೊಂಜಿ ಅಡ್ಡೆ ಆಯ್ತು ಬಾಯ್ಲ್ಡ್ ರೈಸ್ Meals, South meals, 3 meals, rice, sambar. ನಾರ್ಮಲ್ ಊಟ ಹಿಂದಿ ರೈಸ್ ಸಾಂಬಾರ್ ಬಾಯ್ಲ್ಡ್ ರೈಸ್ ವೈಟ್ ರೈಸ್ पूरो तीन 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 White rice, boil है. बॉइल्ड राइस वाइट नहीं White rice नहीं. वाइट राइस नहीं Boiled ಬಾಯ್ಲ್ಡ್ ರೈಸ್ ಅರೆ ಬಾಸು ಬರ್ತದೆ ಇದು ಚೆನ್ನಾಗಿದೆ ಇದು ಚೆನ್ನಾಗಿದೆ ನಮ್ಮ 7 ಕಿಲೋಮೀಟರ್ ಗೊತ್ತಿದೆ ನಮ್ಮ 7 ಕಿಲೋಮೀಟರ್ ದೂರ ನಮ್ಮ ಈ ಕಡೆ ಅದು ಹೋಟೆಲ್ ಅರ್ಧನೇ ಪದಾರ್ಥ ಅಂಚಾರು ಇಡೆಗೇಲೆ ಇದೆ ಮನಸ್ಸಿಗೆ ಲೈಕ್ ಅಲ್ಪ ಒಂದು ಮೇರು ಅಂತ ಅವ್ರು ನಡೀತಾರೆ ಅವ್ರು ಗಾಡಿ ಜಾಗಿ ಚಿಂದೆದುರು ಬರ್ತಿ ಅಂಚ ಬೇಗ ಖಾರ ಉಂಟು ಬಾ ಒನಸು ಶೋಕ್ ಇತ್ತಂದು 20 ರೂಪಾಯಿ ಶೋಕ್ ಇತ್ತಂದು ಮಾತ್ರ ಎಂಕಲ್ ಬಾಯ್ಲಿಗೆ ಎಂಕ್ಲಿಗೆ ಮಾತ್ರ ವೈಟ್ ರೈಸೇ ಕೊರಿಯರು ಬಾಯ್ಲ್ಡ್ ಇಜ್ಜಿ ತೋಜೋಡವಳು ಒನಸು ಶೋಕ್ ಇತ್ತು 40 ರೂಪಾಯಿ ಕಾವಲಿ ಅದೇ 40 ರೂಪಾಯಿ ಕಾವಲಿ ಅದೇ ಇದು ಶೋಕದ ರೋಡ್ ತುಲಗೆ ಅವ್ರು ಬಿತ್ತು ತೋಜನ್ ತುಲಗೆ ಚೊರ್ತ ಒಯ್ತು ಕೊರಣ ನೂದು ಕರೆಂಟ್ ಎಲ್ಲ ಗೊತ್ತಾವಂದತೆ आता सरते ಸ್ಟ್ರೀಟ್ ಅಲ್ಲ ವಿತ್ತು ಕೊಡಿಟ್ಟು ನೀ ಕಾರ್ ಹೋಗ್ನ ತೋಜನ್ ತುಲ ಅಡ್ಡ ಬರ್ತದೆ ಈಗ ಬಕಲ್ ಎಕಡೆ ನೀವು ಇಡೀ ಊರು ತೋಜು ನಾವು ಬಾರಿ ಶೋಕಿತ್ತು ಎಕಡ್ಲ ಎಕಡ್ದವಿ ಆಯ್ಕೆಲೆ ಕೊಡ್ತೇನೆ ಗೋಸ್ಲೋ ಒಂದು ಇದು ನಕ್ಲೆ ಒಂದು ಗೊತ್ತು ನೆಂಚದ ಮೊಬೈಲ್ ನಂದವೇ ಒಂದು ಬೆತ್ತೇನೆ ಜಾಸ್ತಿ ದಾದಾವು ಗುಡ್ಡನ ನಂದೋಡು ಗುಡ್ಡಾತ ರೋಡ್ ತುಲೆ ಗುಡ್ಡಾತ ಮಾದಾಪುರ ಅವೆದು ಚಡವಿ ಅವು ಸ್ಟ್ರೈಟ್ ರೋಡ್ ಏನಿಟ್ಟು ಗೊತ್ತಾಪ ಜಂಚ ತೋಜು ನತೆ ಏ ಛೇ ಅವು ಬಳ್ಳೆ ಬಟ್ಟು ನಾಟನಗ ಅವು ಅವು ಎಕಡೆ ಹೋಗಿತ್ತಲ್ಲ ಅಲೆ ತೋಜುನು ಅಲೆ ತೋಜಿನ್ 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 ಇಜ್ಜ ಸೋಜಿ ಆ ಬೋಳಿದ್ರೆ ಅವ್ರಿಗೆ ಅದ ಚಿತ್ರದುರ್ಗ ಬಸ್ ಸ್ಟ್ಯಾಂಡ್ ಕಾರುವೆಲಿಜ್ಜಿ ಕುರುವೆಲಿಜ್ಜಿ ಮೂಲ ಅವು ಕಣ್ಣಿಗೆ ಮಾತ್ರ ತೋಜುನು ಕ್ಯಾಮರಾದ ಕಣ್ಣು ತೋಜವು ಮೂಲ ಮಲ ಮಲ್ಲ ಫ್ಯಾನ್ ಉಂಡು ಗುಡ್ಡೆಡು
ಯಾನ ತೋಜಾರೆ ಹೋಗ್ನು ನಾವು ತೋಜೊಂಜಿ ಗುಡ್ಡ ದಿಕ್ಕು ನಾವು ಲೇಟಿಗೆ ಹೋಗ್ತೀನಿ ಮಾಮ ಕಲ್ಲು ಅಲ್ಲ ಝೂಮ್ ಅಲ್ತಾನ ಮಾತ್ರ ಫ್ಯಾನ್ ತೋಜನ್ ಓ ಪಾರ್ಕ ಕರೆಂಟ್ ಕರೆಂಟ್ ಅವೇ ಅಲ್ಲಕ್ಕೆ ನಾವು ಕಾಕ ಅವು ಅಂಚ ತಿರ್ಗನ ಕರೆಂಟ್ ಎಂಚ ಆಪುನು ಏನು ತುಂಬಾ ನಂಜಿ ಮಿಷಿನ್ ಅತ್ತೆ ನೀರು ಬೂರ್ರ ಅತ್ತೆ ಗೊತ್ತುಂಡೆ ಮಿಂಚಿನ ಕರೆಂಟ್ ನಮಕ್ ಇತ್ತ ಗೊತ್ತಾಂಡು ಸುಲೆ ಇಡೀ ಕಲ್ಲು ಅಲ್ಲ ಚಿತ್ರದುರ್ಗದ ಕಲ್ಲಿನ ಕೋಟೆ ತುಲೆ ಕಲ್ಲೆ ತುಲೆ ಅವನಿ ಸೀರಿಯಲ್ ಉಂಟದೆ ಸೀರಿಯಲ್ ಹತ್ತು ಮಾರೆ ಇದು ಸ್ಟೋರಿ ಏರ್ನ ಏರ್ ಒನಕ ಹೋಗ್ಬವತ್ತೆ ಅವು ಅಂದು ಅವು ಎಲ್ಲ ಚಿತ್ರದುರ್ಗದ ಕಲ್ಲಿನ ಕೋಟೆ ನಮ್ಮ serial ತೋರಿಸ್ತಾರೆ. ಮುಲ್ತುಲೆ ಕೈ ತೊಳ್ದು ಫುಲ್ ಅಪ್ಪಣೆಂಕ ಗೌಟಿ ಸರೌಂಡಿಂಗ್ ಫುಲ್ ಕಲ್ಲದ ಕೋಟೆ ಕರ್ದು ಫಿಕ್ಸ್ ಅತ್ತ ಬಲ್ತಿರ ಏರ್ ಬಣ್ಣಿ ದೀಲೆ ಕೊಂಡು ಅವು ಅಂಚನ ದೇವಿನ ಸೃಷ್ಟಿ ಏರ್ದಿಯರ ಓಪುನು ಈ ರಾಜ್ಯ ತೂಲೆ ಎಂಚಿನ ದೀಪುನು ಮಾನವ ನಿರ್ಮಿತ ನಾವು ಪುರ ಗೊತ್ತಾ ಅಬ್ಬಾ ಅದೇ ನಾವು ಸೈಡ್ ಅಲ್ಲ ಕಲ್ಲದ ಸರ್ತಾರ ಬರ್ರಲ್ ಬರೋಣ ಸರ್ತಾರ ಅರ್ಥ ಆಗೋಜಿ ಕಲ್ಲದ ಕೋಟೆ ಅಲ್ಲ ಕಲ್ಲಿನ ಕೋಟೆ ಸುಸ್ವಾಗತ ಕಲ್ಲಿನ ಕೋಟೆ ಚಿತ್ರದುರ್ಗ ಅಲ್ಲ ಎದುರುಡು ಸುಸ್ವಾಗತ ಎದುರು ಮಾರೆ ಅಲ್ಲ ಕಲ್ಲಿನ ಕೋಟೆ ವಾವ್ ಎನ್ನ ಮೊಬೈಲ್ ಎಂಡೆ ಐಜ ಬೆನ್ನ ಚಿಪ್ಸ್ ತಿನ್ಪಡಿ ಟಿಶ್ಯೂ ಕೂಡ ಓ ನಮ್ಮ ಕೈಕುಲ್ಲ ಹೇಳನ ಪಾಯನ್ನ ಕಲ್ಲಿನ ಕೋಟೆದ ವಾವ್ ಇದು ಕಲ್ಲು ನನವಣ್ಣಿ ದೀತಿ ನಾವು ತೂಲೆ ಚಿತ್ರದುರ್ಗದ ಕಲ್ಲಿನ ಕೋಟೆ ಏನಂತೂ ಇನಿ ಬಂಡ ಇನಿಯೇ ಹೆಂಗ್ ಆಟ ಓದುದು ಮಾತ್ರ ಗೊತ್ತು ಅವನ್ ವಿಷ್ಣುವರ್ಧನ ಮೂವಿ ಉಂಟು ಗೊತ್ತುಂಡೆ ಕಲ್ಲು ತಂದೆಟ್ಟ ಅವನ ನಾಗರಾವ್ ಇರೋದ ಹೊರಡು ಪಾಠಪುರ ಪಟ ಇಜ್ಜಿ ದೊಡ್ಡ ಫ್ರೆಂಡ್ಸ್ ಆಗಿ ಇವರು ಸ್ಯಾರ್ ಮಾಡ್ಕೊಡತ ಚಿತ್ರದುರ್ಗದ ಯಾನಿತ ಮಿತ್ತುಂತು ದೊಡ್ಡದ ಅಂತಾರ ಒಂದು ಉಂಟು ಎತ್ತೆ ಗವ ಬೇಲೆ ಮತಕ್ಕೆ ಅಟ್ಟು ಮೊಬೈಲ್ ಕೂಡವೆ ನೀ ಸಾಲ್ಯ ನುಗ್ತಾವ ಗಾಡಿ ಸೀಟ ಹೋವೆ ಬರಿಕ್ ಮಾಡೋಣ ಹೊರಚಲ ಇತ್ತಲ್ಲ ಫ್ಯಾನ್ ಕೈ ತಳ್ಳುಂಡು ಯಾನಂದೇನು ಪುರ ಒಂದೇಟು ಮೂವಿ ಇಡ್ಬೇಕ ಆಡ್ ಮಾತ್ರ ತೂತಿನ ಐಕೆ ಅನ್ನಿಕ್ಲೆಲ್ಲ ತೋಜ ಒಂದು ತೂಲೆಂದು ಏನಲ್ಲ ನೆನಿಕುಲ್ಲ ಮೂವಿ ಆಡ್ ಮಾತ್ರ ತೂತಿತ್ತು ಎರಡು ಐಕ್ ನಿಕುಲ್ ಇತ್ತಳೆ ವೀಟ್ ಹಿಡಿದು ಪುನಃ ಕೊಡೋಲಿ ಗಡ್ಲೆ ಆ ಜಾಗ ಇದೆ ಪದಂಗಿಲಲ್ಲ ಹತ್ತಾನೆ ರೆಡಿ ಮಾಡ್ತಾನೆ ಅಗಳು ತೂದು ಬರ್ತೀನಿ ಬೋದು ಏರು ಅಗಳು ನೀರು ಬಿಡ್ಸ ಸನ್ಫ್ಲವರ್ ಶರಡ್ ಪೂ ಕೊಯ್ತಲ್ಲ ತೆಗೆದುಲ್ಲ ಕೇಂದ್ರ ಇಜ್ಜಿರ ಇರ್ಲತ್ತೆ ಅಲ್ಪ ಮಾತ ಇತ್ತೀರ ಅಲ್ಪ ಕೊಲ್ದು ಸೇವತ್ತಿಗೆ ಇತ್ತುಂಡು ಮಂಜಲ್ ಸೇವತ್ತಿಗೆ ಇತ್ತುಂಡು ಆಯ್ದಕ್ಕ ಒಂಜಿ ಇಡೀ ಫುಲ್ ಕಂಡ ಕುಂಬುಡ ಇತ್ತು ಮಲ್ಲ ಕುಂಬುಡದ ಅಲ್ಲಿ ಒಂಜಿ ಕುಂಬುಡ 10-15 kg ಅವು ಅತ್ತತ್ ಮಲ್ಲ ಕುಂಬುಡ ಇತ್ತು ಆಯ್ದು ಬೊಕ್ಕ ಮಗ್ಗುಡ ಇರ್ತದೆ ಕ್ಯಾಬೇಜ್ ಏಯ್ ಅವು ಇಚ್ಚೆ ತಗೋಳು ಪಿಸ್ಕ ಫಿಶ್ ಹೌದು ಈಗ ನಾಲಿದ ಆಯ್ತಾ ನಾಲಿಡ ನಮ್ಮ ನೇಲಾದೀನಿ ಅವು ಬಲಿಪುಡೇಕು ಓ ರಾಮ ಫಿಶ್ ಇಜ್ಜಿ ಒಂದು ಮಾತ್ರ ತರಕಾರಿ ಮಾತ್ರ ಸ್ವಲ್ಪ ಇವ್ರು ಅಜ್ಜಿ ಅದಕ್ಕ ಕ್ಯಾಬೇಜ್ ಇತ್ತುಂಡು ಕೆಲವು ಪುರ ಇತ್ತುಂಡು ಮುಲ್ತ ಲಾರಿ ತುಳ್ಳೆ ಕಲ್ಲದ ಇಂಚ ನಮ್ಮ ಅಲ್ಪ ಕೆತ್ತಿನ ಕಲ್ಲನ್ನು ಕೊನೆರೆ ಬರ್ಬೇರ ಇಂಚಿನ ಲಾರಿ ನಮ್ಮ ಅಲ್ಪ ಪರ ಮೀನು ಹೋಗ್ಬಿಡಿ ರೆಂಚಿನ ಅತ್ತ ಡಿಸೈನ್ ಒಂಜಾಡ ಇಂಚಲ ಆತು ಗಾಡಿ ಅಲ್ಲ ಫ್ಯಾನ್ ಒಂಜಿ ಮಲ್ಲ ಅಲಂಬೆ ಮೂಲ್ ಸರಿ ತೂಜುಂಡು ಅಪ್ಪಡ ಅವೇನೆ ಕಡ್ದ ಒಂಜಿ ಫ್ಯಾನ್ ಸೇಮ್ ಉಂಟು ಪೂರ ಅದು ಅಂಚ ಹತ್ತುಂಬೆ ಹಾ. ದೂರ ತೂಜಂತ ಅವೇನಾತದು ಬೇತೆ ಅವೇ ಅವೇ ಬರಿಕ್ ಮಾತ್ರ ಆಯ್ತಾ ಗಾಲಿ ಇಡೇ ಗುರ್ರು ಆಯ್ತಾ ಅಲ್ಲ ಗಾಲಿ ಇಡೇ ಯಾರು ಯಾವ ನನ್ನ ರಡ್ಡು ದಿನದ ವಿಡಿಯೋ ಬಳ್ಳಾರಿ ದುವೆ ದೆಪ್ಪು ವಿಡಿಯೋ ಬಜುನ ಅಲ್ಲ ಕಲ್ಪರ್ದಕ್ಕ ಒಬ್ಬ ಅದೇನ ಅಲ್ಲೇ ಇತ್ತ ಸಮಾಧಾನ ಆಡತ್ತೆ ಬೋರ್ಡ್ ಇವತ್ತು ಅತ್ತೆ ನಮ್ಮ ಅವು 10-3-3 ಉಂಡತ ಅವು ಒಲ್ಪರ್ದು ನಮ್ಮ ಅಲ್ಪರ್ದು ಸುರು ಆತನತ
ನಮ್ಮ ಅಲ್ಪದ ಇಲ್ಲ ಅಡ್ತಿಜ 2 ಕಿಲೋಮೀಟರ್ ಹೆಚ್ಚ ಆ, ಯಾವ್ದು ನಾವು? ಆ? ನಂಬರ್ 2 ಕಿಲೋಮೀಟರ್ ಹೆಚ್ಚ ತೋಜರು ಐಟ್ 225 ఇప్పుడు 227 ఉంది ಹೋಗ ಇತ್ತು ಸಮಾಧಾನ ಆಡೇರೆಗ ఒక ಇವಾಗ ಅಪಡ ಮ್ಯಾಪ್ ಉಂಟಾ ಅಂತ ಕರ್ನಾಟಕ ಆಡ ಏ ಚುನ್ನ ಟ್ರಾಫಿಕ್ ಉಂಟು ಓಡಿಸಿಕೊಂಡು ಅವ ಹೈ ಬಿಡ್ತಾ ಇದ್ದ ನೆನಪಾಯ್ತು ಸ್ಪೀಡ್ ಒಂದು ಎಕಡೆ ನಮ್ಮ ಕಲ್ಲದ ಆ ಮೇಟ್ ಇತ್ತ ಇತ್ತೆ ನಮ್ಮ ಕಲ್ಲದ ಈ ಮೇಟ್ ಇಲ್ಲ ಎಕಡೆ ಉಲೈದ ಮೇಟ್ ನಮ್ಮ ಟಿಶ್ಯೂ ಹಾಪುಣ ಅದು ಗಾಳಿಗೂ ಹೆಚ್ಚಿನದು ಸುತ್ತರ ಗಾಳಿ ಅಪ್ಪು ಕಟ್ಟುವಲ್ ಪೊಡ್ಸ ಹೆಣ್ಮಕ್ಳೇ ಸ್ಟ್ರಾಂಗ್ ಗುರು ಅವು ಬಾರ್ದು ನೋಡಿದ್ದೆ ಏನ್ ತೆಪ್ಪು ನಂಗೆ ಬನ್ನೂರು ಬರ್ತಾನೆ ಹೋಯ್ನೆ ಆಯ್ತು ಹೈಟ್ ಕೈಟ್ ಹೋಗ್ತದೆ ಇಲ್ಲಿಯ ಪುರು ಅಂದ ಮುಲ್ಪಪುರ ನಮ್ಮ ಬತ್ತ ಮಂತ್ರಾಲಯ ರೀಚ್ ಆಯ ಲಾಡ್ಜಿಗೂ ಹಾಕುಲೆ ಕೈ ಬತ್ತುವೆರು ರೂಮುಗು ಹೇತ್ಲಲ್ಲಿ ಒಂದು ನಮ್ಮ ಒರಂಬ ನಗ ರೀಚ್ ಆಯ ನಮ್ಮ ಪ್ಲಾನ್ ಇತ್ತಿ ನೆಂಚ ಪಂಡ ರಾತ್ರಿ ಪೂರ ಬಸ್ಸುಲು ಬಿದ್ದಾಡುಂಡ ಅಲ್ಲ ಯು ಆರ್ ಅರಿವಿಂಗ್ ಬಿಸ್ನೀರಾ ಬಿಸಿನೀರು ಬಿಸ್ನೀರಾ ಗಾಡಿ ಪಾರ್ಕಿಂಗ್ ಅಲ್ಲಿ ಎಲ್ಲಿ ಹೋಗ್ಬೇಕು ಇಲ್ಲೇ ಬಿಲ್ನಿ ಪಕ್ಕದಲ್ಲ ರೋಡು ರೋಡ್ ಇಲ್ಲ ಬೋರ್ಡ್ ಪಕ್ಕ ರೋಡ್ ಯಾನೆ ಕಡೆ ಪಂಡ ಅಲ್ಪ ರೋಡ್ ತಿರುಗಿಸ್ಬೇಕಾ ಗಾಡಿ ಇಟ್ಟು ಬರ್ಬೇಕಾ ಗಾಡಿ ಪಾರ್ಕಿಂಗ್ ಬಿಟ್ಟಿಸಲ್ಲ ಸರ್ ಹ? ಬ್ಯಾಕ್ ಸೈಡ್ ಒಂದು ಪಾರ್ಕಿಂಗ್ ನಮ್ದೇ ರೂಮ್ ಉಂಟಲ್ಲ ರೂಮ್ ಹೋಯ್ ವಾರ್ಕಿಂಗ್ ಅಂತ ಪಾರ್ಕಿಂಗ್ ಮಾಡಿ ಬರ್ಬೇಕಾ ಎಲ್ಲಿ ಈಚೆ ಈ ಕೆಳಗೆ ಹೋಗ್ಬೇಕಾ ಅದೇ ನೋಡಿದಾರೆ ರೂಮ್ ಹ? ರೂಮ್ చూసారా ರೂಮ್ ಚೂಸ್ ಗಾಡಿಯಲ್ಲಿ ಇಲ್ಲಿ ಇಡ್ಬೇಕಾ ಈಗ ನಡು ಬಾಡ್ಲಿ ಯಾನ್ ಕುಲ್ಲು ಯೋಜನೆ ಗಾಟಾವ ಇದು ಹೋದಾರ ಬರ ಅವ ನಾವು ಪಡ್ ಗ್ಲಾಸ್ ಬಾಡ್ ಒಂದು ಆಫೀಸಿಗೆ ಏತುಂಡು ಮುಲ್ತು ಪೋಯರೆ ಸುಮಾರು ಇಜ್ಜ ಚುನ್ನ ಓ ಜಾಗ ಇತ್ತುಂಡು ಮೇ ನಲ್ಲ ಎದುರು ಕಂದೊಲಿ ಮೇ ಚುನ್ನ ಯಾಕೆ ಬೋಗದೆ ಬಗಲ್ ಬದಿದ್ದಿ ಬೋಲ್ ದಿಯರ ಪಾರ್ಕಿಂಗ್ ಅಲ್ಪ ಅಕ್ಲೆ ಕೀ ಗೋರ್ಡ್ಗೆ